बुढ़िया तुझा काय नाम मेरा अल्प सिंगल आर्मी रेडी बुढ़िया सब्सक्राइब प्ले बघा तुला बरं पण हाय वेलकम बैक टू bkcreation यूट्यूब चैनल मात्रेगला नमस्कार गुड इवनिंग मस्त दिन आंड लाग करेक्ट मलपेरा ಒಂದಿಜ್ಜನು ಶೂಟ್ ಇತ್ತಂಡು ಶೂಟ್ ದ ಬಿಸಿ ಡಿಸೆಂಬರ್ ಅಂತ ಬಿಸಿ ಡೇಟ್ ಅಂದರಲಿದೆ ಬಂಡ ಮಾತಾ ಡೇಟ್ಲ ಮಾ ವೆಡ್ಡಿಂಗ್ ದ ಮಾತಾ ಫಂಕ್ಷನ್ ದ ಡೇಟ್ಸ್ಲ ಡಿಸೆಂಬರ್ ಡೇ ಫಿಕ್ಸ್ ಮಾಡಿದ್ರು ಬೊಕ್ಕ ಕೂಡ ಇಚ್ಚಿ ಜನವರಿ ಫೆಬ್ರವರಿ ಮಾರ್ಚ್ ಪೂರ ಅಂತ ಕಮ್ಮಿ ವರ್ಕ್ ಸೊ ಡಿಸೆಂಬರ್ ಡೇ ಒಂಜಾತ್ ಕಂಟಿನ್ಯೂಸ್ ಶೂಟ್ ಉಂಡು ವರ್ಕ್ ಉಂಡು ಅಂಚಾದ ಲಾಗ್ ನಮ್ಮ ಕಂಟಿನ್ಯೂಸ್ ಅದು ಅಪ್ಲೋಡ್ ಮಲ್ಪೆರ್ಲ ಐಜಿ ಮಲ್ಪೆರ್ಲ ಶೂಟ್ ಮಲ್ಪೆರ್ಲ ನಮ್ಮ ಕೋಡೆಲ್ಲ ಪೋಯರ್ಲ ಐಜಿ ಇನಿ ನಮ್ಮ ಒಂಜಿ ಸ್ಪೆಷಲ್ ಇವೆಂಟ್ ಪನೊಲಿ ಕಂಬುಳ ಅರಿಬೈಲ್ ಕಂಬುಳ ಬಂಡದು ನಮ್ಮ ಊರು ನಿಯರ್ ಬೈ ಅಂಚ ಒಂದು ಫಸ್ಟ್ ಕಂಬಳ ಐ ಥಿಂಕ್ ಬೇತ ಓಲ್ಲ ಸ್ಟಾರ್ಟ್ ಆತಜಿಂದ ಆಪನ ಗೊತ್ತು ಜಂಕ್ ಬಟ್ ಒಂದು ಮುಲ್ಪ ಎಂಕಲ ಊರುಡು ಮುಲ್ಪ ಒಂಜಿ ಒಂದೊಂಜಿ ಯಾಪಲ ವರ್ಷಲ ಆವೊಂದುಪ್ಪುಂಡು ಈ ವರ್ಷ ಪೋಯ್ ವರ್ಷ ಕೊರೋನಾ ಐನ ಟೈಮ್ ಒಂಚೂರು ಡಿಲೇ ಆದಿತ್ತು ಅದು ಬಟ್ ಒಂದಿತ್ತೆ ಈ ವರ್ಷ ಕೂಡ ಉಂಡು ಅಂಚ ಎಂಕಲ್ ಪೋಂದುಲ್ಲ ಎನ್ನ ಮಾಮೂನಲ್ಲ ಇಲ್ಲುಂಡಲ್ಪ ಸೊ ಇತ್ತೆ ಎಂಕಲ್ ಪಿದಾಡೊಂದುಲ್ಲ ಪಿದಾಡ್ರೆ ಇತ್ತೆ ಚೈತ್ರ ಬೈಜಲ್ ಕ್ಲಾಸ್ ಪೂರ ಬ್ಯುಸಿ ಮಾತೆರ್ಲ ಬ್ಯುಸಿ ಮಾತೆರ್ಲ ಹಾಕ್ಲಾಗ್ಲ ಬೇಲೆ ಕ್ಲಾಸ್ ಪೂರ್ವಿಕಗಳ ಶಾಲೆ ಅಂಚ ಪೂರ ಬ್ಯುಸಿ ಆದಿತ್ತೀರಿ ಸೊ ನಮ್ಮ ಧನು ಬೈದೆ ನನ್ನ ತಂಜೆಂಕ್ಲು 2 ಜನ ಇತ್ತೆ ಪೋದು ಅಂತೆ ಶಾರ್ಟ್ಸ್ ಪ್ಲಸ್ ಅಂತೆ ಕಂಬ್ಲದಂತೆ ಸ್ನ್ಯಾಪ್ಸ್ ದೆಪ್ಪಗ ಬಣ್ಣದ ಪೋಂದಿಲ್ಲ ಬೊಕ್ಕ ಕೂಡ ಬತ್ತದ ಚೈತ್ರನು ಕೂಡ ಅಲ್ಲೇ ತೊಂಪೋಡು ಬೊಕ್ಕ ಬಯ್ಯಗ್ ಮಾಮೂನ ಇಲ್ಲಡೆ ಪಾಯರಂಡು ಆಕಲ ಊರು ಅರಿಬೈಲ್ ಸೊ ಜಾತ್ರೆ ಪನ್ನದಲ್ಲಿ ಇದ್ದೀರಿ ಬಯ್ಯಡ್ ಅಲ್ಪ ನಾಟಕಲುಂಡು ಮಾತೇರ್ಲ ಕಥ ಪನ್ಪನ ಶಾರದಾ ತಂಡದ ಐಸಿರಿ ಕಲಾವಿದೇರ್ನ ಫಸ್ಟ್ ಶೋ ಯಾನು ಮಾಡಾಡ್ತೂದಿತ್ತೆ ಸೊ ಸೂಪರ್ ನಾಟಕ ನಿಕ್ಲನ ಊರುಡು ಒಲ ನಾಟಕ ಬೋರ್ಡ್ ನಿಂತು ನಾನು ಬುಕ್ಕಿಂಗ್ ಮಲ್ಪಲಿ ಮಾತೇರ್ಲೆಕ್ಕ 10 ಪನ್ಪಿನಂಜಿ ನಾಟಕ ಸೊ ನಮ್ಮೈತೆ ಪಿದಾಡ್ಗ ಅರಿಬೈಲ್ ಕಂಬಳ ಎಂಚ ಉಂಡು ಪಂಡದು ನಿಕ್ಲೆಗೆ ತೋಜಾವೆ ಓಕೆ ಗಾಯ್ಸ್ ನಮ್ಮ ದಣು ಕೋಟೆ ಜಾಯ್ನ್ ಆತೇರು ಅಂಚ ನಮ್ಮ ಪೂರ್ವಿಕ್ ಅಪರೂಪದ ಪ್ರತಿಭೆ ದೂರಮೇ ದೂರ ಕಂಬುಲಾಗ ಕಂಬುಲಾಡ ಎಂಚಿನುಂಡು ಬಲ್ಪುನ ಎಂಜ ಬಲಿಪುನ ಏರು ತೂತಾನಿ ಓಲು ಓಲು ಜಾತ್ರೆಡ ಕಾಂತಾರಾಡು ತೂತು ಜನ ಕಾಂತಾರಾಡು ತೂದನ ಬುಡಿಯಾ ಬುಡಿಯಾ ಅನ್ನದು ತೂ ಜನ ಇದು ಕಂಬಳಗ ಅರಿಬೈಲ್ ಕಂಬಳ ಅಂಚ ಅರಿಬೈಲ್ ಕಂಬಳಗ ಬುರ್ರ ಪಿದಾಡ್ನಿ ಅಮ್ಮ ಬೊಕ್ಕ ಚೈತ್ರನು ಬೊಕ್ಕ ಪಿಕಪ್ ಮಾಲ್ಪೊನು ಜೊತೆ ಯಾನು ದಾನು ಬೊಕ್ಕ ಎನ್ನ ಅಮ್ಮೇರು ಅಲ್ಪ ಸಿಂಗಲ್ ಆರ್ಮಿ ರೆಡಿ ಆಗಿ ಬುಡಿಯಾ ಬಣ್ಣ ಅರೆಂಡು ಬುಡಿಯಾ ಬಣ್ಣ ತಗೋಪೇರ ಅಂಚ ಪಿತಾಡ್ಗ ಸೀದನ ಅರಿಬೈಲ್ ಕಂಬಳ ಬಾಲಾವಾ ಈ ಬಾಲಾವಾ ಬೊಕ್ಕ ಪಪ್ಪಲ ಅಮ್ಮಲ ಎನ್ನೊಟ್ಟಿಗೆನ ಯಾನ್ ಟೂ ವೀಲರ್ ಅಮ್ಮಲ ಪಪ್ಪಲ ವರ್ಪೆರ್ಗೆ ಒಟ್ಟಿಗೆ ಬಲ ಎಂಗ್ಲಾಲ್ಪತಿಕ್ವಾ ಎಂದು ಈತ ಮಲ್ಲ ಲಾಲಿಪಾಪ್ ಅಲ್ಪ ಉಂಡಾಡಿ ದೀಪ ಉಂಡೊಂದತ್ತು ಒಂದು ಪಾತಿ ಗದ್ದೆ ಮಲ್ಲ ಲಾಲಿಯಪ್ಪಿ ಆತ ಮಲ್ಲ ಎಂಗ್ಲ ನಾಡನುಪ್ಪ ಉಂಡದುಪ್ಪ ಉಂಡ ಗೊತ್ತಿಜ್ಜಿ ಈ ಆತ ಉದ್ದಲ್ಲನ ಆತ ಮಲ್ಲ ಎಂತ ತಿನ್ನೋಲಿ ಸರಿ ಅಪ್ಪಗ ನಮ್ಮ ಪಿದಾಡ್ಗ ಎದುರುಡೆ ಪೋಂದುಲ್ಲೇರಿ ಅವರ ಏನ ಮೂಲ್ಗಿರಿ ಕಂಬಳ ಬ್ರೇಕ್ ಬರ್ತದೇವೋ ರಗಾಲ ಜಿಂಚ ಬೋಬುಲ ಒಂಜಿ ಮಜಾವೇ ಹೇಳ್ತೇನೆ ವೈಬ್ ಹಾಗೆ ನಮ್ಮ ಊರ್ದ
ವಿಷ್ಣು ವಿಷ್ಣು ಅರಿಬೇಲ್ ದ್ವಾರ ಗಜಕೋಡಿ ದ್ವಾರ ಎಂಟ್ರಿ ನಿಜವಾದ ಎಂಟ್ರಿನೇ ಇಟ್ಟು ನಿಜವಾದೇನ್ರಿ ದೇವಸ್ಥಾನ ನಾವು ಕಂಬಳ ಮುಗಿದ ಇದಪ್ಪ ಬೇಗದ ಪರಕ್ಕೆ ಅದು ಹೋಗ್ನ ಕಾವುಡು ಮರ ಇತ್ತಲ್ಲ ಚಮಗಿಯಾರ ಆತು ಜಿ ಎನ್ನ ಲೆಕ್ಕಡು ಬಯ್ಯ ಒಂದು ಓಕಾರವಾಡ್ನ ನಿಕ್ಕ ಬಯ್ಯ ಮುಟ್ಟ ಉಭಯ ಮುಟ್ಟ ಉಂಟು ಒಕ್ಕ ನಿಕ್ಕ ಕೆಲವು ಒಂದು ಎರು ಮಾತು ಜಾಸ್ತಿ ಇಜ್ಜಿಂದ ಕಂಬಳ ಬೇಗ ಮುಗಿಯೋಣ ಇತ್ತೆ ಲೆಕ್ಕದಾಗೆ ಅದ ಗಾಯ್ಸ್ ನಮ್ಮ ಇತ್ತೆ ಅರಿಬೈಲ್ ಕಂಬಳದಡೆ ಬತ್ತ ನಮ್ಮ ಮುಲ್ಪ ದೇವಸ್ಥಾನ ತೋಜ ಹೊಸರುಕ್ಕು ಒಂದು ದೇವಸ್ಥಾನ ಮುಲ್ಪ ಕಂಬಳದ ನಾಗದೇವೇರ್ನ ನಾಗಬ್ರಹ್ಮ ಅರಿಬೈಲು ಕಂಬಳ ಮುಲ್ಪನೆ ಒಂದು ಪುನು ಕಂಬಳ ನಮಕ ಒಂದು ಪುನು ಆ ಸೈಡ್ ಪೋಡು ಮುಲ್ಪ ದೇವಸ್ಥಾನ ಫುಲ್ಲು ಜನ ಮಾತ ಬರೋಂದುಲ್ಲೇರು ಐನಾತ್ ಜನ ಸೇರೋಂದುಲ್ಲೇರತ್ತೆ ಗಾಡಿ ಪಾರ್ಕಿಂಗ್ ಪೂರ ಮಲ್ದೇರು ಸೊ ನನ್ನ ನೆಕ್ಸ್ಟ್ ಕಂಬಳದಡೆಗೆ ಪೋಯಿ ಕಂಬಳದಡೆಗೆ ಹೋದು ಅಲ್ಪ ತೂಕ ಹೆಂಚಿನ ಮಾತ ಒಂದು ಮಸ್ತ್ ಮಾತ ಜನಕ್ಕೂ ಅಲ್ಪ ಒಲ್ಲೇರು ಮುಲ್ಪ ನಮಕ್ ದೇವಸ್ಥಾನ ಸೊ ಈ ಮುಲ್ಪ ಬತ್ತದ ಕೈ ಮುಗಿದು ನಾನು ಆಡೆಗೆ ಪೋಪಿ ನಮ್ಮ ಗಾಯ್ಸ್ ನಮ್ಮ ಒಂದು ಇತ್ತೆ ಕಂಬಳದಡೆ ಪೋಪನ ಸಾದಿ ಫುಲ್ ಜನ ಸ್ತೋಮ ಸೇರ್ದೇರು ಜನ ಸಾಗರಣೆ ಉಂಟು ಸ್ಟ್ರಿಪ್ ಒಂಜಿ ಕೈಕ ಪಾಡ ಓಕೆ ನಮ್ಮ ಸಂದೀಪ್ ಶ್ಯಾಡೋ ಪ್ರೊಡಕ್ಷನ್ದ ಸಂದೀಪ್ ಇರುಳ್ಳೇರಿ ಆರ್ನೊಂಜಿ ಚಾನಲ್ ಉಂಡು ಸಂದೀಪ್ ಶ್ಯಾಡೋ ಪ್ರೊಡಕ್ಷನ್ ಬಂದು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕನ್ನಡ ಚಾನಲ್ ಕನ್ನಡ ಚಾನಲ್ ನಮ್ಮ ತುಳು ಆರ್ನ ಕನ್ನಡ ಊರ್ದಾರೆ ನಮ್ಮ ನಮ್ಮ ಅಲ್ಪದಾರು ಕಡಂಬಾರಿಗಲ್ಲ ಕಡಂಬಾರದಲ್ಲಿ ಕಡಂಬಾರಿನಲ್ಲಿ ಇರೋದು ಅಂಚ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬಗ ತುಳು ಬರ್ಪಣ ಪೊಯ್ಕಳ ಮಂದಿ ಕಂಬಳದ ಒಂದು ತೂದು ಬರ್ಕ ಅಂಜರೌಂಡ್ ತೂದು ಬರ್ಕ ನಮ್ಮಳು ಪೂಕರ ಲಾಸ್ಟ್ಗೆ ಪೂಕರ ನನ್ನ ತೋ ಓಡೋಣ ಆಮೇಲೆ ಓಡೋಣ ಕೊಡಿಕ್ ರೆಡಿ ಉಂಟು ಸಂದೀಪಣ್ಣ ಒಂದುಂಟು ಕಾಂತಾರದೆ ಫುಲ್ ಬಾದ್ಯಾವ ಹಾಂ ಅಡೆ போய் பார்த்தா ಕಾಪರೇಟ್ ಬರ್ಲಿಕ್ಕಿಲ್ವಾ ಕಟ್ಟದ ಮನೆ ಬಾಲಕೃಷ್ಣ ಶರ್ಮ ವಿರುದ್ಧ ಕೂಟದ ನಾಯಕ ರಂಗಿನಾಯನಿಯರು ಅರಿಬಲ್ಲ ನಾಗಬ್ರಹ್ಮದೇವರನ್ನು ಪುರಾಂತರ ಕಾಲವರೆಗೂ ಮಾಡಪಡುತ್ತಿನ ಕನ್ನಡದ ರಂಗಿನಾಯನವರನ್ನು ಒಳ್ಳೆಯದ ಕಾಲ ಬಾಲಕೃಷ್ಣ ಶರ್ಮರು ಅರಿಬೈಲ್ದ ಕಂಬಳದ ನಾಗಬ್ರಹ್ಮದೇವರ ಕಂಬಳದ ಕಟ್ಟು ಪ್ರಕಾರ ಬ್ಯಾಂಡ್ ಮಾತಾಡಿ ಓಡೋದಿಲ್ಲ ಮಂಗಳೂರಿನಲ್ಲಿ ಕಟ್ಟದ ಬಾಲಕೃಷ್ಣ ಶರ್ಮ ವಿರುದ್ಧ ಕೂಟದ ರಂಗಿನಾಯನವರು ಎಲ್ಲ ಜಿಲ್ಲಾರಾಜ್ಯ ಅಲ್ಲ ಚಿಕ್ಕಬಳ್ಳಾಪುರ ಇನ್ನು ನಮ್ಮ ಅರಿಬೈಲ್ ಕಂಬಳ ನಡಪುನ ಜಾಗೆ ಮಲ್ಲ ಕಂಡ ತುಲೆ ಈ ಕಂಡನ ಏನಾತು ಕ್ಲೀನ್ ಮಲ್ತದು ಪೂರ ರೆಡಿ ಮಲ್ದೇರಿ ಕಂಬಳಗೋಸ್ಕರ ನೆಕ್ಸ್ಟ್ ಓ ಅಲ್ಪ ಪೂಕರ ನಡ್ರೆ ಉಂಡು ಒಂಜಿ ಆಜಿ ಗಂಟೆದ ಪೊರ್ತುಗು ಎಂಡನಾಗ ಇತ್ತ ಕಂಬಳ ಪೂರ ನಡತೊಂದುಂಡು ಆಲ್ಮೋಸ್ಟ್ ಮುಗಿಪುನ ಟೈಮು ಗೊತ್ತಿದೆ
ಕಂಬಳದ ಏರು ಪೂರ ಕೊನೊಂದುಲ್ಲೆರ್ ತುಲೆ ಮಾತ ಏರು ಲಾಂಡ್ ಕಂಬಳ ಆಲ್ಮೋಸ್ಟ್ ನನ್ನ ಒಂಜಿ ಪೂಕರೆ ನಡೆಯರುಂಡು ಅವು ಸೆಂಟ್ರಡ್ ಜವನೇರು ಮತ್ತು ಸಾಲೆ ಹೂಮೆ ಕೊಡ್ಲ ಮಗರ ದೈಗೊಳಿಯ ಜವನೇರು ಮತ್ತು ಸಾಲೆ ಬಿಡ್ದು ಬೈದಿರು ನೆಕ್ಸ್ಟ್ ನನ್ನ ಪೂಕರೆ ಹೂ ಅಲ್ಪ ನಡುಟು ಹೌದು
ಸರಿ ತುಲ್ಲ ಏನ ಏನಂದ ಅಮ್ಮ ಇದು ಜತ್ತೀನಿ ಜತ್ತೀನಿ ಇದೇ ಅಂತರದನ್ನ ನಿದ್ರೆ ಕಡನ್ ಊರಿಗೆ ಜೈದಿ ಊರಿಗೆ ನಿದ್ರೆ ಅವನು ಅಡ್ಡ ಬೇಡಿ ಈ ಸರ್ ಬೇಡಿಲ್ಲ ಕಮ್ಮಿ ಇತ್ತ ಬುಕಾರ ಬುಡಪೇರ ಬುಡಪೇರ ಕೊಡಬಹುದು ವಿಡಿಯೋ ಕೊಟ್ಟು ಆಯ್ತು ಕ್ಯಾಮ್ರಾ ಹಿಡಿದಪ್ಪ ನಾವು ದೂರ ದೂರ
ಓಕೆ ಗಾಯ್ಸ್ ನಮ್ಮ ಅರಿಬೈಲ್ ಕಂಬುಲ ಮುಗಿತದೆ ಎತ್ತಿ ಇಲ್ಲಡೆ ಆ್ಯಕ್ಚುಲಿ ಎಂಗ್ಲು ಪೋನಾಗನೆ ಚೂರು ಲೇಟ್ ಆಂಡು ಮುಗಿಯೊಂದು ಬರ್ಪಣಂಚಿನ ಪೊರ್ತು ಒಂಜಿ ಇದು ಎರದಿಕ್ಕನು ಒಂಜಿ ನಮಕೊಂದೇ ಒಂಜಿ ಏರು ಗಿಡಪ್ಪನ ತಿಕ್ಕಂಡು ಪ್ಲಸ್ ಪೂಕಾರ ನಡಪುನ ಪೂರ ನಮಕ್ ತಿಕ್ಕಂಡು ಬೊಕ್ಕ ಎಂಕ್ಲೆಗೆ ಒಂಜಿ ಬೊಂಡಲ ತಿಕ್ಕಂಡು ಮೂಲಿತ್ತೆ 2 ಜನ ರೆಡಿ ಆತಿರಿ ಪೋಯರೆಗೆ ನನ್ನ ಕೂಡರ ಮಾಮನ ಎಲ್ಲಡೆ ಬಾಯರಂಡು ಮುಚ್ಚೈತು ಡಾರ್ಲಿಂಗ್ ಬೈದಲ್ ಅಲ್ಲ ಮಧ್ಯಾಹ್ನ ಬರ್ಪಂಡದು ಬಯ್ಯವತ್ತೆ ಅಂಚ ಪುರ ತಾದು ಬತ್ತ ಇಲ್ಲಡೆ ನನ್ನ ಒಂಜಿ ರೋದನ ಟೀಚರ್ ನಂಗ್ಲ ರೋದನ ಅದನ್ಬೋಣ ಟೀಚರ್ ಆ ಪೆನ್ಸುರುಗು ಬಂತ ಅನುಭವಿಸಿಲ್ಲ ಓಕೆ ಅಂಚ ಇಂಕ್ಲು ಫೈನಲ್ ಇಲ್ಲಡೆ ಎತ್ಯ ನನ್ನ ಎತ್ತ ಆಯ್ನಾತ್ ಬೇಗ ಈ ಲಾಗ್ ನಿತ್ಯ ಎಡಿಟ್ ಮಂತ್ ಪಾಡ್ಗಂದೊಂಚಿ ಐಡಿಯಾ ಉಂಡು ಎಡಿಟ್ ಮಂತದ್ದು ಪಾಡ್ದು ಅಪ್ಲೋಡ್ ಆಗಿ ಒಟ್ಟಿಗೆ ಕೂಡ ಇಂಕ್ಲು ಪೋಪು ಮಾಮನ ಇಲ್ಲಡೆ ವನಸ್ಸುಂಡು ವನಸ್ಸೊಂಜಿ ಬುಡ್ರವಲ್ಲಿ ಕೋರಿದ ವನಸ್ಸು ದೇವಸ್ಥಾನ ಬೋಲಿ ವನಸ್ಸು ಕೋರಿದ ವನಸ್ಸುಂಡು ಅಂಚ ಪೋದು ಅಂಚ ಪೋದು ಮತ್ತ ವನಸ್ಸು ಮತ್ತ ಅದು ಬೊಕ್ಕ ಬರ್ಪಿನಿ ಸೊ ಅವ್ಲಾಗು ಮಲ್ಪನ ಪ್ಲ್ಯಾನ್ ಇಜ್ಜಿ ಅಲ್ಪ ಅಂಚಿನ ಮಲ್ಲ ಏರ್ಲ ಪಾತೇರ್ನಕ್ಲ ಇಜ್ಜೇರು ಸೊ ಈ ಲಾಗ್ನ ಇಡೆಗ್ ಎಂಡ್ ಮಂತ್ ಒಂದಲ್ಲ ತೂಕ ಪಾಸಿಬಲ್ ಇತ್ತು ನೆಕ್ಸ್ಟ್ ಲಾಗ್ ಕೂಡ ಮನ್ಪಗ ಪೋಪಿನ ಮಾಮನಡೆ ತೂಕ ಈ ಲಾಗಿನ ಇಡೆಗೆ ಏನು ಬಂದಲ್ಲ ನೆಕ್ಸ್ಟ್ ಲಾಗ್ ಈಗ ಅರಿಬೈಲ್ ಕಂಬಳ ಫುಲ್ ತೂಲೆ ನನಂಜಿನ ಎತ್ತ ಪೂಕಾರ ನಡ್ಕೊಂಡು ಸಪ್ರೇಟ್ ವೀಡಿಯೋ ಪಾಡುವೆ ಅವಳ ತೂಲೆ ಮತ್ತೆಲ್ಲ ಸಪೋರ್ಟ್ ಮಲ್ಪಲೆ ಅಪ್ಪಾಗ ಈ ಲಾಗಿನ ಇಡೆಗೆ ಏನು ಬಂದಲ್ಲ ನೆಕ್ಸ್ಟ್ ಲಾಗ್ ಈಗ ಆತನಟ ಟೇಕ್ ಕೇರ್ ಬೈ ಬಾಯ್ ಸಿ ಯು